ಬಾಬು ಮಣ್ಣ ನಾನು ಇರ್ಕೊಂತೆ ಕಂಬಳ ಇಂಟ್ರೆಸ್ಟ್ ಪೈನ ಎಂಗಳೊಂದು ಎರುತ್ತದೆ ಬೊಲ್ಲೆ ಬಾಬು ಮಣ್ಣ ಆ ಎರು ಪೋಯಿನ ಅಲ್ಪ ಪೂರ ಮೀಟ್ರ ಸೆಮಿಡ್ದು ಅತ್ರ ಕ್ವಾರ್ಟರ್ ಫೈನಲ್ ತಿತ್ತು ಪೋತಿಜವು ಆತ್ ಪಾಲೊಂದು ಮುಖ ಮಲ್ಲೆ ನಾಯಡ್ಲಾಗಿರವಂತ ಏನೇ ಆತ್ಮೀಯ ವೀಕ್ಷಕರೇ ನಿಖಿಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ನಿಖಿಲ್ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಕೊಂಡು ವಾಯ್ಸ್ ಆಫ್ ಪುತ್ತೂರದ ಮಾತಾ ವೀಕ್ಷಕರೆಲ್ಲ ನಮಸ್ಕಾರ ನಮ್ಮನಿ ನಾರಿಂಗಾನ ಅಂತ ಲವಕಸ ಜೋಡಗಾರ ಕಂಬಳ ಕೊಟ್ಟಡಲ್ಲ ನಮ್ಮ ಇತ್ತಲ್ಲ ಕುರ್ನಾಡುಗುಟ್ಟು ಭಂಡಾರಮನೆ ಟೀಮ್ ದಾಗ್ಲೊಟ್ಟು ಮುಕ್ಲಿತೆ ಬಲ್ಲದ ಮಲ್ಲ ವಿಭಾಗದ ಸ್ಪರ್ಧೆ ಮಲ್ತೊಂದಿಲ್ಲ ಅಕ್ಲ ಊರ್ದ ಕಂಬಳ ಕುರ್ನಾಡುಗುಟ್ಟು ಭಂಡಾರದ ಮನೆ ಸೋಮನಾಥ ನಾಯ್ಕರು ಉಳ್ಳೇರೆ ಸರ್ ನಮಸ್ಕಾರ. ನಮಸ್ಕಾರ. ಏತ್ ವರ್ಷದ ಒಂಜಿ ಕಂಬಳದ ಇತಿಹಾಸ ಉಂಡು ಕುರ್ನಾಡುಗುಟ್ಟು ಒಂಜಿ 15 ವರ್ಷ ಒಯ್ಕದ ಏರು ಕಟ್ಟಿಯರು ಫಸ್ಟ್ ಅದು ಏರು ಕಟ್ಟಿರೋದಾದ ಕಾರಣ ಎರು ಕಟ್ಟ ಮಂಡಿ ನಲ್ಪ ವರ್ಷದ ಎರು ಎತ್ತು ಇದಲ್ಲ ಫ್ಯಾನ್ಸಿ ಅದು ಕಟ್ಟರೆ ಹೋಯ್ನತ್ತಿ ಅದು ಪಣ ಇಂಗ್ಲ ದುಂಬೆ ಇಲ್ಲ ಎಲ್ಲ ಜೋಕುಲು ಪಣೆ ಇಂಗ್ಲ ಇರ್ಸೋಟಿ ಏನ್ ಇತ್ತು ನಂಗೆ ಅಂಚದೊಂಜಿ ಇಂಟ್ರೆಸ್ಟ್ ಇತ್ತು ಆಯ್ತಾ ಅಂಚದು ಅವು ಅಂಚೆ ಅಂಚೆ ದುಂಬ ದುಂಬ ಏರು ಕಟ್ಟನೆ ಶುರುಕಾದ ಕಟ್ಟನೆ ಇರುತ್ತೆ ಪೂದರ್ದ ಶುರುತ ಇಲ್ಲ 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 ಆಯ್ನ ಕಂಜಿತ್ತಂದು ಅವನ ಐದು ಪಕ್ಕ ಅಂಚ ಫಸ್ಟ್ ಮೇರೆ ಒಂಜಿ ನಮ್ಮ ಮೈಲಾಳ ತಳಿಯರು ಪದ ಹೋಯ್ತು ಅಂಚ ಒಂಚೂರು ಅದಕ್ಕೆ ಇಂಟ್ರೆಸ್ಟ್ ಸ್ಟಾರ್ಟ್ ಆಯ್ತು ಒಂಜಿ 15 ವರ್ಷ ಅದು ಕಟ್ಟೋದಿಲ್ಲ ಅವು ಆಯ್ಬೇಕು ಅವು ಪೂರ್ಯರು ಗೊತ್ತುಂಟು ಗೋಲ್ ಬರ್ ಸ್ಪರ್ಧೆ ಮಾಡ್ತಾರೆ ಆ ವಿಭಾಗ ಎಂಗ್ಲು ಫಸ್ಟ್ ಕರೆಕ್ಟ್ ಕಮಲ ಜಪ್ಪಿನವಾಗ ಮಿಯರ್ ಫಸ್ಟ್ ಪೋಯಿನ ಎಂಗ್ಲು ಒಂಜಿ ಬೇತೆಕ್ಕಲನೆ ರಡ್ಡಿಯರು ಜಾಯಿಂಟ್ ಮತ್ ಪದ ಪೋಯಿನಿ ಆಯ್ತು ಎಂಗ್ಲು ಸೆಮಿಗೆ ಪೋಯ ಮುಖಂತ ಇಂಟ್ರೆಸ್ಟ್ ಜಾಸ್ತಿ ಅಂದ್ರೆ ನೆಕ್ಸ್ಟ್ ಒಂಜಿಯರು ಆಯ್ತು ತಿಕ್ಕಿಜಿ ಬೊಕ್ಕೊಂಜಿಯರಕ್ಕೂ ಬೇತೆ ಒಂಜಿಯರು ದತ್ತೊಂದು ಬಾಬು ಮಣ್ಣ ನಾನು ಇರ್ಕೊಂತೆ ಕಂಬಳ ಇಂಟ್ರೆಸ್ಟ್ ಪೈನ ಎಂಗಳೊಂಜಿ ಎರುತ್ತದೆ ಬೊಲ್ಲೆ ಬಾಬು ಮಣ್ಣ ಆ ಎರು ಪೋಯಿನ ಅಲ್ಪ ಪೂರ ಮೀಟ್ರ ಸೆಮಿಡ್ದು ಅತ್ರ ಕ್ವಾರ್ಟರ್ ಫೈನಲ್ ತಿತ್ತು ಪೋತಿಜವು ಆತ್ ಪಾಲೊಂದು ಮುಖ ಮಲ್ಲೆ ನಾಯಡ್ಲಾಗಿರವಂತ ಏನೇ ಅಂಚೆ ಸ್ಟಾರ್ಟ್ ಬಂದ ಮಕ್ಕಳು ಆ ವರ್ಷ ಫುಲ್ ಸೆಮಿ ಇಲ್ಲ ಕ್ವಾರ್ಟರ್ ಫೈನಲ್ ಮಿಸ್ ಆಗ ಅವ್ ನಾಡ್ದು ಇಲ್ಲಿ ಐದು ಬೊಕ್ಕ ನೆಕ್ಸ್ಟ್ ಇಯರ್ ನಾಡ್ದು ಇಲ್ಲಿ ಗಿಡದ ಅವಳಂಚೆ ಸೆಮಿ ಕ್ವಾರ್ಟರ್ ಡೇ ಹೋಗ್ತು ಮೆಡ್ಲ್ ಆತ ಇಡಮಟ್ಟ ಮೆಡ್ಲ್ ಆತ ಇಡಮಟ್ಟ ಎಂಗ್ಲಿ ಒಂಜಿ ಮೆಡ್ಲ್ ಆತ ನಾಡ್ದು ಇಲ್ಲಿ ಬೊಕ್ಕೊಂಜಿ ಅವು ಕಟ್ ಮಾಡಿರು ನಮ್ಮ ಬುದಾಡೆ ಗಿಡ ನಮ್ಮ ಬುದಾಡೆ ನಾಡ್ ಒಂಜಿ ಮೋಡೆ ಇರುತ್ತೆ ಬೊಕ್ಕೊಂಜಿ ಮಲ್ಲೇರು ಅಂಚೆ ಐಟ್ ಒಂಜಿ ಮೆಡ್ಲ್ ಆತ ನಾಡ್ದು ಬೊಕ್ಕ ಐತೆ ಲಾಸ್ಟ್ ಮೂರನೇ ಸಿದ್ಧ ಕಟ್ಟಿಡ ಮಲ್ಲ ಬಲ್ಲ ಸೆಮಿ ಪೋಯ ಒಂಜಿ ನಮ್ಮ ದೂಜ ನಮ್ಮ ಬೊಕ್ಕ ಆಯ್ತದ ಒಂಜಿ 2 ವರ್ಷ ದುಮ್ಮ ಉಳ್ಕಿಡ್ ಒಂಜಿ ಎಲ್ಲೆ ಬಲ್ಲ ಸೆಮಿ ಬೋದು ದೂಜೆ ಬತ್ತರಿ ಸಮಯ ದೂಜೆ ಬತ್ತ 2 ವರ್ಷ ಅವು ಮುಲ್ಪ ನಮ್ಮ ನಾರಾಯಣ ಶೆಟ್ಟಿ ಪಂಡದು ಕೊಂಡಣದ ಅಲ್ಲಿ ಬಾರಿ ಹಿರಿಯರು ಬಾರಿ ಅನುಭವ ಕೊಂಡಾರ ಕೆಳಗಿನ ನಾರಾಯಣ ಶೆಟ್ರು ಅರಿಯರು ಬಾರಿ ಅನುಭವ ಇತ್ತು ನಾನು ಅಂಚ ಒಂಜಿ ಪಾತಿರಿ ಕೊಂಚ ಕೊರಡು ಒಂದು ಬೊಕ್ಕ ರಿಕ್ವೆಸ್ಟ್ ಬಂದಿನಕ್ಕೆ ಬಾರಿ ಡಿಮಾಂಡ್ ಇತ್ತು ನಾಗಿ ನಾನು ಬೊಕ್ಕ ಏನ್ ಪಂಡಿ ಬಡ್ದು ಕೊರ್ಪೆ ಹೊಂಟಿದೆ ಅಂಚ ಬೊಕ್ಕ ಎಂಕ್ ಬರ್ತದೆ ಇದೆ ಮಾತಾ ಕಂಬಳ ಪಾಲ್ ಮಾಡಿದ್ರೆ ಸೆಲೆಕ್ಟೆಡ್ ಕಂಬಳ ಪಾಲ್ ಸಾಧಾರಣ ಆಲ್ಮೋಸ್ಟ್ ಪಾತಿಕ್ಲ ಮುರಾಣಿ ಮಿಯರ್ ಒಂಜಿ ಪೋಯರ ತಿಂಗಳ ಜಾತ್ರೆ ಇರ್ತದೆ ದೇವಸ್ಥಾನದ ಕುರ್ನಾಡು ಸೋಮನಾಥೇಶ್ವರ ದೇವಸ್ಥಾನದ ಪುರಂಗ್ಲೆ ಉತ್ಸವ ಅಂಚ ಅಲ್ಪ ಪೋಯರಾಜ್ ಬಜ್ರ ಸಾಧಾರಣ ಪೂರ ಜಾತ್ರೆ ಕಂಬಳ ಹೋಗ್ಬೋದು ಈ ವರ್ಷ ಯಾರು ಕಟ್ಟಿದ್ದಾರೆ ಎಂಚೆತ್ತು ನೀರು ಅನುಭವ ಅನುಭವ ದುಡ್ಡು ಖರ್ಚಿ ಒಂದು ಕಾಸ್ಟ್ಲಿಸ್ಟ್ ಹಾಬಿ ಪಂಪೇರು ಬೊಕ್ಕ ಎಂಜ್ ಮಾರಲು ಪಂಪೇರು ಅದು ಎಂಕ್ಲೆ ಪಣವೆ ಆಕ್ಚುಲಿ ಎಂಕ್ಲದಲ್ಲ ಮಲ್ಲ ದುಡ್ಡು ತಕ್ಕಲದ ಇಂಚಿನ ಇಂಟ್ರೆಸ್ಟ್ ಮಿಡ್ಲ್ ಕ್ಲಾಸ್ ಫ್ಯಾಮಿಲಿ ಕೃಷಿ ಉಂಟು ಅವಡಲ್ಲಿ ಉಮೇದ್ ಬರ್ಬರ ಉಮೇದ್ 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 ಅಂಚ ಮೆಡಲ್ ಐನ ಕಮ್ಮಿ ಅಂಡಲ್ಲ ಬಿಡ್ತಿದ್ದಾರೆ ಬಿಡ್ತೀವಿ ಪಣ ಎಂಕ್ಲ ಜೋಕ್ಲಿ ಬರೋ ಬಾರಿ ಕೋಪ ಎಂಕಡ ಎಂಕ್ಲೆ ಮೆಡ್ಲ್ ಔಟ್ ಮಾಡದು ಅಂಡ ಮೆಡ್ಲ್ ಪೂರ ಇಲ್ಲ ಆಪುಡ ಪೂರೆಲ್ಲ ಮೆಡ್ಲ ಕೂಡ್ದು ಬರೋಡಿ ಲಕ್ಕಲ ಪೂರ ತೊಂದರೆ ಪಾಲೊಂದು ಇರುತ್ತೆ ಸರಿ ಒಂದು ಸೆಮಿ ಆಗ್ತದೆ ನಮ್ಮ ಊರದ ಕಂಬಳದ ಎರಕೈತೆ ಕರೆಕ್ಟ್ ಇನಿ ಪಿರೋಂಜಂಜರ ಮಣ್ಣೆ ಒಂಜಿ ಜೋಡಿ ಅರಸಿನ ಮಕ್ಕಿದಾರನ ಅರಸಿನ ಮಕ್ಕಿ ಕೊಕ್ಕಡದಾರನ ಎಡ್ಡೇರು ಅಂಚಾದ ಎಂಕ್ಲ ಓಪ್ಸುಂಡೇರಿ ತುಕ ದೇವರನ ದಯಟ್ರಿ ಬೊಕ ಅಕಲ್ತ ದೇವರನ ದಯ ಎಂಕಲ್ನ ಕುರ್ನಾಡು ಸೋಮನಾಥೇಶ್ವರ ದೇವರು ಬೊಕ ಗಿರಾದೇವ ಬಣ್ಣದು ಅಕಲ ಬಲ ಆಶೀರ್ವಾದ ಕಲ್ಲುಟ್ಟಿ ಬಣ್ಣದ ಬೈಲ ಇಂಚ ಪೂರ ದೈವ ದೇವರ ನಂಬಳಾಕ್ಲಿ ಬಾರಿ ತೂಕ ಎಂಕ್ಲ ಒಂಜಿ ಓಪ್ಸುಂಡಿ ತೂಕ ದೇವರ ಶುಭ ಅವಡು ಒಂಜಿ ಊರದ ಕಂಬಳ ಕರೆಕ್ಟ್ ಜಪ್ಪಿರ ತಯಾರ ಒಂದಿಲ್ಲಾರು ಆಯ್ನದ ಬೇಕು ಮೆಟ್ಲ್ ಆವಾರ್ಡ್ ಥ್ಯಾಂಕ್ ಯು ಸೊ ಮಚ್ ಸರಿ ಓಕೆ ಸರಿ ಒಂದು ಇರುತ್ತಾನೆ ಪರಿಚಯ ಮೇಲೆ ಕ್ವಿಕ್ ಅದು ಅರಸಿನ ಮಕ್ಕಿದ ಕುಟ್ಟಿ ಅರಸಿನ ಮಕ್ಕಿ ಕೊಕ್ಕಡದ ಕುಟ್ಟಿ ಒಂದು ಎಂಕಲ್ಲ ದೂಜಿ ಕುರ್ನಾಡು ದೂಜಿ ಒಂದು ನಾರಾಯಣ ನಾಯ್ಕಲ್ ನಡೆದ ಗಿಡ ನಮಕ್ ರೋಹಿತ್ ಪಾನಾರ್ ಕಡಂದಲೆ ಮುಡಬೇಕು ರೋಹಿತ್ ಪಾನಾರ್ ಸರಿ